ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರವಾಯಿನ ಜೋಕ್ಲೆ ಶ್ರೀ ಶ್ರೀ ಬಾಬನ ಶ್ರೇಷ್ಠ ಮತದ ಮಿತ್ತು ನಡಪುನರ್ದವರನೆ ನಿಗಳು ನರರ್ದು ಶ್ರೀ ನಾರಾಯಣಪರು ನಿಶ್ಚಯುಡೆ ವಿಜಯ ಉಂಡು. ಪ್ರಶ್ನೆ: ಈಶ್ವರನ ಡೈರೆಕ್ಟ್ ರಚನೆಡು ವಾ ವಿಶೇಷತೆ ಅವಶ್ಯವಾದುಪ್ಪಡು. ಉತ್ತರ: ಸದಾ ಹರ್ಷಿತಾಪುನಂಚಿನ ವಿಶೇಷತೆ ಅವಶ್ಯವಾದುಪ್ಪಡು. ಈಶ್ವರನ ರಚನೆ ಬಾಯ್ದ ಅತನ ಮುಖದ ಸದಾ ಜ್ಞಾನರತ್ನಲು ಬರಂದುಪ್ಪಡು. ನಡವಳಿಕೆ ಮಸ್ತು ಶ್ರೇಷ್ಠವಾದುಪ್ಪಡು. ಬಾಬನ ಪುದರ್ನು ಹಾಳು ಮಲ್ಪುನಂಚಿನ ಚಲನೊಪ್ಪೆರಬಲ್ಲಿ ಬುಳಿಪುನಿ ಲಡೆಯ ಮಲ್ಪುನಿ ಹಾಕೊಂದುಪ್ಪುನಿ ಉಲ್ಟಾ ಸುಲ್ಟಾ ತಿನ್ಪುನಿ. ಇಂದು ಈಶ್ವರಿಯ ಸಂತಾನನ ಲಕ್ಷಣ ಅತ್ತು. ಈಶ್ವರನ ಸಂತಾನ ಪಂದು ಲೆಪ್ಪುನಾಕುಲು ಒಂಜಿ ವೇಳೆ ಬುಳಿಪೇರು ಒವ್ವೇ ಅಕರ್ತವ್ಯ ಮಲ್ಪೇರು ಪಂದಿತ್ತಂಡ ಬಾಬನ ಗೌರವನು ಕಲೆಯೊನ್ವೇರು ಪಂಡರ್ಥ. ಆಯ್ನಿರ್ದವರ ಜೋಕುಲು ಮಸ್ತ್ ಮಸ್ತ್ ಎಚ್ಚರಿಕೆ ವಹಿಸೋಡು. ಸದಾ ಈಶ್ವರ್ಯ ನಸೆಟ್ ಹರ್ಷಿತ ಮುಖಿಯಾದುಪ್ಪೊಡು. ಗೀತೆ: ಅದೃಷ್ಟನು ಬೆಳಗಿಸ ಒಂದು ಬೈದೆ. ಓಂ ಶಾಂತಿ. ಜೋಕುಲ್ನ ಬಾಯ್ಡು ಅತನ ಜೋಕುಲ್ನ ಮೋನೆನು ತೂವಡಾಪುಂಡು. ಮೇರು ಸಾಧು ಸಂತೆರಂತೂ ಅತ್ತು. ಬಾಪ್ತಾದ ಬೊಕ್ಕ ಜೋಕುಲಾದುಲ್ಲೆರು. ಇಂದಕ್ಕೆ ಈಶ್ವರ್ಯ ಕುಟುಂಬ ಪರಿವಾರ ಪಂಡು ಪನ್ಪೆರು. ಈಶ್ವರ ಪಂಡ ಪರಂಪಿತ ಆದುಲ್ಲೆರು. ಈ ಬ್ರಹ್ಮ ಆರ್ನ ಬಾಲೆ ಆದುಲ್ಲೆರು. ನಿಕ್ಲು ಬ್ರಹ್ಮಕುಮಾರ ಕುಮಾರಿ ಆದುಲ್ಲರು. ಬೇರು ಇಡೀ ವಿಶ್ವದ ಅಪ್ಪ ಆದುಲ್ಲೆರು. ಇಡೀ ಪ್ರಪಂಚಗೂ ಮೂಜಿ ಜನ ಅಪ್ಪ ಉಳ್ಳೆರು. ಒರಿ ನಿರಾಕಾರಪ್ಪ ಕುಡುರಿ ಪರಂಪಿತ ಅತನ ಪ್ರಜಾಪಿತ ಬ್ರಹ್ಮ ಮೂಜಿನೆಯರು ಲೌಕಿಕದ ಅಪ್ಪ ಶರೀರಗೂ ಜನ್ಮ ಕೊಡ್ತೀನಪ್ಪ. ಅಂಡ ಇತ್ತೆ ಏರೇಗ್ಲ ಸಹ ತೆರಿದಿಜಿ ಚಿತ್ರ ಇಂಚಿನೇನು ಮಲ್ಪಿರು. ಅಂಡ ಏಪ ಬೈದೇರು ಪಂಡು ಅಕ್ಲೆಗ್ ತೆರಿದಿಜಿ. ಐಟ್ ಶಿವನ ಚಿತ್ರಳ ಉಂಡು. ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರಳ ಉಂಡು. ಆರು ವಾ ಪಾತ್ರನು ಮಲ್ಪಿರು. ಅಕಲ್ನ ಪುದರ್ನು ದಯಗ್ ಗಾಯನ ಮಲ್ಪಿರು ಪನ್ಪುನ ಏರೆಗ್ಲ ತೆರಿದಿಜಿ. ಭಲೆ ಮಸ್ತ್ ವಿದ್ಯೆನು ಓದ್ಯರೆ ಪೋಪಿರು. ಲಕ್ಷಾಂತರ ಸಂಖ್ಯೆಡು ಭಾಷಣನು ಕೇಂದ್ರೆ ಪೋಪಿರು. ಅಂಡ ನಿಕುಲು ಜೋಕುಲ್ನ ಎದುರುಡು ಎಂಚಿನಲ್ಲ ಸಹಜ್ಜಿ ಸರ್ವಶ್ರೇಷ್ಠವಾದುಪ್ಪುನಂಚಿನಕುಲು ಬಾಬಾದುಲ್ಲೆರು. ಆರೇ ಬತ್ತದ ನಿಕ್ಲಿನ ಸ್ವಚ್ಛ ಬುದ್ಧಿಯಾದು ಮಲ್ತೊಂದುಲ್ಲೆರು. ನಿಕ್ಲಿಗೆ ಮಾತಲ್ಲ ಸಹ ತೆರಿದನು. ಇತ್ತೆ ಬಾಬನೆ ಹೊಸ ಪ್ರಪಂಚ ರಚನೆ ಮಲ್ತೊಂದುಲ್ಲೆರು. ಹೊಸ ಪ್ರಪಂಚಡು ಹೊಸ ರಚನೆ ಬೇಡಾಪುಂಡು. ಹೊಸ ಪ್ರಪಂಚ ಹೊಸ ರಾಜ್ಯ ಬೋಡು ಬಂದು ಗಾಂಧೀಜಿ ಪನೊಂದಿತ್ತೆರು. ಭಾರತಡು ಒಂಜೇ ರಾಜ್ಯ ಸತ್ಯಯುಗ ಇತ್ತನು. ಕೇವಲ ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತನು. ಐದು ಬಕ್ಕ ಚಂದ್ರವಂಶನ ರಾಜ್ಯ ಅಂಡು. ಐನೆರ್ದವರ ಸೂರ್ಯವಂಶಿನ ರಾಜ್ಯ ಪ್ರಾಯಲೋಪ ಅಂಡು. ಐದು ಬಕ್ಕ ಚಂದ್ರವಂಶಿನ ರಾಜ್ಯ ಬಂದು ಪನ್ಪೆರು. ಲಕ್ಷ್ಮೀನಾರಾಯಣರು ಮುಲ್ಪೆತ್ತೆರು. ಮುಲ್ಪ ಇತ್ತದು ಪೋತೆರು ಪಂದು ತಿರಿಯೊಂದೇರು. ಅಂಡ ರಾಮ ಸೀತೆನ ರಾಜ್ಯ ಪಂದು ಪನ್ಪೆರು. ಐನೆರ್ದವರ ಬ್ರಹ್ಮಗ್ ರಚಯಿತ ಪಂದು ಪನ್ಪುಚೇರು. ಒರಿ ಬಾಬನೆ ರಚಯಿತ ಆದುಲ್ಲೇರು. ಶಿವಬಾಬ ಬತ್ತದು ಯಾನು ಹೊಸ ರಚನೆ ಎಂಚರ ಮಲ್ಪೆ ಪಂದು ತೆರಿಪವೆರು. ಬ್ರಹ್ಮನ ಮುಖಾಂತರ ನಿಕಲು ಬ್ರಾಹ್ಮಣನ ರಚನೆ ಮಲ್ಪರು. ಐನೆರ್ದವರ ಬಾಬಾರ್ದು ಅವಶ್ಯವಾದ ಆಸ್ತಿಂತೆದು ನೋಡಾಪುಂಡು. ಈ ಒಂತೆ ವಿಚಾರನು ಬೇತಕುಲು ತೆರಿಯೊಂಡೆರ್ಡ 21 ಜನ್ಮಗೋಸ್ಕರ ಹೋ ಸೌಭಾಗ್ಯವಾದುಪ್ಪುಂಡು. ಏಪಲ ಸಹ ದುಃಖಿಲು ಅಂಚೆನೆ ವಿಧೇಯಾದುಪ್ಪುಜೆರು. ಇಂದು ಮಸ್ತ್ ಸಹಜವಾದುಂಡು. ಆಂಡಲ ಇಂದು ಏರ್ನ ಬುದ್ಧಿಡ್ಲ ಪೂರ್ಣ ನಶೆಜ್ಜಿ. ಓಂ ಶಾಂತಿ. ನಿಕುಲು ಈ ಗೀತಾ ಪಾಠಶಾಲೆಗೆ ಬರ್ಪರು. ಏರ್ನ ಪಾಠಶಾಲೆಯಾದುಂಡು. ಶ್ರೀಮದ್ ಭಗವತ್ ಪಾಠಶಾಲೆಯಾದುಂಡು. ಐದು ಬಕ್ಕ ಐತ ಪುದರ್ನು ಗೀತೆ ಪಂಡು ತೀತೆರು. ಶ್ರೀಮತ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮಾತ್ಮನ ಮತವಾದುಂಡು. ಆರು ತಮ್ಮ ಜೋಕ್ಲೆಗೋಸ್ಕರ ಶ್ರೇಷ್ಠ ಮತನು ಕೊರೊಂದುಲ್ಲೆರು. ಸುರುಕು ನಿಕುಲು ರಾವಣನ ಅಸುರಿ ಮತದ ಲೆಕ್ಕ ನಡತೊಂದಿತ್ತರು. ಇತ್ತೆ ನಿಕಲಿಗೆ ಈಶ್ವರ್ಯ ಬಾಬನ ಮತ ತಿಕ್ಕದುಂಡು. ಯಾನು ಕೇವಲ ಬಾಬತ್ತು ನಿಕಲ್ನ ಅಪ್ಪಲಾದುಲ್ಲೆ ಶಿಕ್ಷಕಲಾದುಲ್ಲೆ ಸದ್ಗುರುಲಾದುಲ್ಲೆ. ಶಿವಬಾಬಗು ಬ್ರಹ್ಮನ ಮುಖಾಂತರ ಇಂಕುಲು ಜೋಕ್ಲಾದುಲ್ಲ ಪ್ರತಿಜ್ಞೆನು ಮಲ್ಪೆರು. ಯಾನು ಈರ್ನ ಸಂತಾದುಲ್ಲೆ ಉಪ್ಪುವೆ ಪಂಡದು ಪ್ರತಿಜ್ಞೆ ಮಲ್ಪೆರು. ಬಾಬಲ ಸಹ ಪನ್ಪೆರು ನಿಕುಲು ಎನ್ನಕುಲಾದುಲ್ಲರು. ಇತ್ತೆ ಎನ್ನ ಮತದ ಲೆಕ್ಕ ನಡಪುರು. ಶ್ರೀಮತದ ಲೆಕ್ಕ ನಡಪು ನಡೆದವರ ನಿಕುಲೇ ಶ್ರೇಷ್ಠ ಲಕ್ಷ್ಮೀನಾರಾಯಣರಾಪರು. ಇಂದು ಗ್ಯಾರಂಟಿ. ಕಲ್ಪದ ಸುರುಕು ಸಹ ನಿಕಲಿನ ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿಯಾದು ಮಲ್ತದೆ. ಈ ರೀತಿ ಬೇತೆ ವಾ ಮನುಷ್ಯರಿಗ್ಲ ಪಂಡ್ರೆ ಸಾಧ್ಯಜ್ಜಿ. ಏರೆಗ್ಲ ಪನ್ರೆಗ್ ಬರ್ಪುಜಿ. ಎನ್ನ ಜೋಕ್ಲಿ ಯಾನ್ ನಿಕ್ಲಿಗೆ ರಾಜಯೋಗನು
ಕಲ್ಪದು ಕುಡ ಸ್ವರ್ಗದ ಮಾಲೀಕಾದು ಮಲ್ಪೆ ಬಂದು ಬಾಬಾ ಪನ್ಪೇರು. ಸತ್ಯಯುಗ ಅಲ್ಲನ ಜಗತ್ತಾದುಂಡು ಭಗವಾನ್ ಭಗವತಿಗೂ ಅಲ್ಲ ಪಂದು ಪನ್ಪೇರು. ಈ ಸಮಯಡು ಮಾತೆರ್ಲ ಉಲ್ಟ ಪನ್ಪೇರು. ಎಂಚ ಹದ್ದು ಪಂಡ ಗಿಡಿ ಕುಕ್ಕುನ ರೀತಿ ಪಂಡ ಕೊಡಪುನ ರೀತಿ ಮುಲ್ಪ ಮಾಯಲ ಸಹ ಕೊಡತೊಂದುಂಡು ದುಃಖಿಯಾದುಲ್ಲೇರು. ಈತೆ ಬಾಬಾ ಪನ್ಪೇರು ನಿಕ್ಲಿನ ಈ ದುಃಖೊಡ್ದು ವಿಷಯ ಸಾಗರೊಡ್ದು ಕ್ಷೀರ ಸಾಗರ ಗುಲ್ಲೆ ತಂದು ಪೋಪೆ. ಈತೆ ಕ್ಷೀರಸಾಗರ ಅಂತೂ ಇಜ್ಜಿ ಪನ್ಪೇರು ವಿಷ್ಣು ಸೂಕ್ಷ್ಮತನೋಡು ಕ್ಷೀರಸಾಗರೋಡು ಉಪ್ಪೇರು ಬಂದು ಇನ್ನು ಮಹಿಮೆ ಅಕ್ಷರವಾದುಂಡು. ಇತ್ತೆ ಯಾನು ಜ್ಞಾನಸಾಗರ ನಿಕುಲು ಜೋಕ್ಲೆನು ಸ್ವರ್ಗದ ಮಾಲೀಕಾದು ಮಲ್ಪೆ. ನಿಕುಲು ಕಾಮಚಿತ್ತೆಟ್ಟು ಕುಳ್ದು ನೆರೆದವರ ಪೊತ್ತುದು ಕಪ್ಪಾತರು ಯಾನು ಬತ್ತುದು ನಿಖಿಲ್ನ ಮಿತ್ತು ಜ್ಞಾನದ ಬರ್ಸನು ಸುರಿಸವಂದುಲ್ಲೆ ಐನೆರೆದವರ ನಿಕುಲು ಪೊರ್ಲಾದು ಬುಡ್ಪರು. ಸಾಗರಣ ಜೋಕುಲು ಪೊತ್ತುದು ಪೋತೆರು ಪನ್ಪುನ ಅಕ್ಷರ ಶಾಸ್ತ್ರುಡು ಉಂಡು ಮಸ್ತ್ ಪಾತೆರನು ಬರೆದು ಬಿಡ್ತೇರು. ಇತ್ತೆ ಬಾಬಾ ತೆರಿಪೇರು ಇನ್ನು ಮಾತಾ ಪಾತೆರನು ಇತ್ತೆ ಬುದ್ಧಿ ಇರ್ದು ಎನ್ನ ಪಾತೆರನು ಕೇಳಲೆ ಸಂಶಯ ಬುದ್ಧಿ ವಿನಶಂತಿ ಇತ್ತೆ ಎನ್ನ ಮಿತ್ತು ನಿಶ್ಚಯನು ದೀವನುವರು ಪಂಡ ನಿಶ್ಚಯ ಬುದ್ಧಿ ವಿಜಯಂತಿ ವಿಜಯ ಮಾಲೆದ ಮನಿ ಅದು ಬಿಡ್ಪರು. ಮಾಲೆದ ರಹಸ್ಯ ನಿಖಲಿಗೆ ತೆರಿಪವಡಾಪುಂಡು ಏರು ಎಡ್ಡೆ ಸರ್ವಿಸ್ ಮಲ್ಪೇರು ಅಕಲ್ ನಾವು ವಿಜಯ ಮಾಲೆ ಅದುಪ್ಪುಂಡು ಮಾತೆರ್ದಲ ಎಡ್ಡೆ ಸೇವೆ ಮಲ್ಪುನ ಮನಿ ರುದ್ರ ಮಾಲೆಡು ಎದುರು ಪೋಪುಂಡು. ಐದು ಬೊಕ್ಕ ವಿಷ್ಣುನ ಮಾಲೆಡು ಎದುರು ಪೋಪುಂಡು. ನಂಬರ್ ವಾರ್ ನೂತ ಎನ್ಮ 5 ಬೊಕ್ಕ 14,000 ಮಾಲೆನು ಸೇರ್ಪಡೆ ಮಲ್ಪುಲೆ. ಸತ್ಯ ಯುಗ ತ್ರೇತೋಡು ಕೇವಲ 100 ಎನ್ಮ ರಾಜಕುಮಾರ ಕುಮಾರಿಯರು ಉಪ್ಪೇರು ಪಂಡತ್ ವೃದ್ಧಿಯ ಇಲಕನೆ ಮಾಲೆಲ ಹೆಚ್ಚೊಂದು ಪೋಪುಂಡು. ಪ್ರಜೆಕುಲು ವೃದ್ಧಿಯ ಇಲಕನೆ ಅವಶ್ಯವಾದ ರಾಜಕುಮಾರ ರಾಜಕುಮಾರಿಯರ್ಲ ವೃದ್ಧಿಯಾದುಪ್ಪೇರು. ಬಾಬಾ ತೆರಿಪೇರು ಎಂಚಿನಲ ಅರ್ಥವಾದಿಜ್ಜಿ ಬಂದಿತ್ತಂದ್ರೆ ನಾನು ಕೇಳಲೆ ಹೇ ಎನ್ನ ಮುದ್ದು ಜೋಕುಲೆ ಏನನ್ನು ತಿರಿವು ನೇರ್ದವರ ನಿಕುಲು ಸೃಷ್ಟಿ ಬೊಕ್ಕ ಭ್ರಕ್ಷನು ತೆರಿದು ಬುಡ್ಪರು. ಈ ಭ್ರಕ್ಷ ಏಪಲ ಪರತಾದುಪ್ಪುಜಿ ಭಕ್ತಿ ಮಾರ್ಗ ಏಪ ಸುರುವಾಪುಂಡು ಪನ್ಪುಂಡು ಏನು ನಿಕುಲು ತೆರಿಯೊಂದು ಬುಡ್ತಾರೆ. ಇಂದು ಕಲ್ಪವೃಕ್ಷವಾದುಂಡು ತೀರ್ಥದ ಕಾಮಧೇನು ಕುಳ್ದೇರು ಪಂಡ್ ಐತಮಿತ್ತು ಅವಶ್ಯದ ಆರ್ನ ಅಕಲ್ನ ಅಪ್ಪಲ ಉಪ್ಪೇರು. ಇತ್ತೆ ನಿಕುಲು ಸಹ ಕಲ್ಪವೃಕ್ಷದ ಬುಡುಟು ಕುಳ್ದರು. 5 ಒಕ್ಕ ನಿಕಲ್ನ ಹೊಸ ವೃಕ್ಷ ಶುರುವಾದು ಬಿಟ್ಪುಂಡು. ಪ್ರಜೆಗಳಂತೂ ಲಕ್ಷಾಂತರ ಅಂದಾಜಿಡು ಆದು ಬಿಡ್ತೇರು. ಬೊಕ್ಕ ಆ ಒಂದು ಪೋಪುಂಡು ಆಂಡ ರಾಜರಾಪುನೆಟ್ಟು ಒಂತೆ ಪರಿಶ್ರಮ ಉಂಡು. ಇಂದೆಟ್ಲ ಸಾಧಾರಣ ಬಡವರು ಬರ್ಪೇರು. ಯಾನ್ ಬಡವರ ಬಂದು ಅದುಲ್ಲೇ ಬಂದು ಬಾಬಾ ತೆರಿಪೇರು. ದಾನನು ಸಹ ಬಡವರಿಗೂ ಕೊರಡಾಪುಂಡು. ಏರು ಅಹಳ್ಳೇರು ಕುಬ್ಜೇರು ಪಾಪಾತ್ಮರಾದುಲ್ಲೇರು ಅಂಚಿನಕ್ಲಿಗೆ ಯಾನು ಬತ್ತದು ವರದಾನನು ಕೊರ್ಪೆ. ನಿಕುಲು ಒಂಜೇ ಸರಿ ಸನ್ಯಾಸಿಲೆಗಳ ಕುಳಿದು ಜ್ಞಾನ ಕೊರ್ಪರು. ಬ್ರಾಹ್ಮಣರ ಆವಂದಿನ ಹೊರತು ದೇವತೆಯರೇ ಸಾಧ್ಯ ಇಜ್ಜಿ. ಏರು ದೇವತಾ ವರ್ಣುಡಾದುಪ್ಪೇರು ಅಕಲು ಬ್ರಾಹ್ಮಣ ವರ್ಣುಡು ಬರ್ಪೇರು. ಅಪಗ ಕುಡ ದೇವತಾ ವರ್ಣುಡು ಬಯರು ಸಾಧ್ಯ. ನಿಕುಲೆ ಮಾತಾಪಿತ ಈರೇ ಮಾತಾಪಿತ ಪನ್ಪುನ ಮಾತೆರ್ಲ ಪನ್ಪೇರು ಅಂಡ ನಿಕುಲಿತ್ತ ಪ್ರತ್ಯಕ್ಷದು ಉಳ್ಳರು. ಇನ್ನು ಬ್ರಾಹ್ಮಣರ್ನ ಹೊಸ ರಚನೆಯಾದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬ್ರಾಹ್ಮಣರು 5 ಬೊಕ್ಕ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಬೊಕ್ಕ ಈಶ್ವರೀಯ ಸಂಪ್ರದಾಯವಾದುಂಡು. ಐನೆರ್ದವರ ನಿಖಿಲಿಗೆ ಈತೊಂಜಿ ನಶೆಪೋಡು ಎಂಕುಲು ಈಶ್ವರನ ಪುಲ್ಯಲ್ಲು ಪ್ರಜಾಪಿತನ ಜೋಕುಲಾದುಲ್ಲ. ಈತ ಈಶ್ವರನ ಜೋಕುಲಂತೂ ಸದಾ ಖುಷಿಯಾದುಪ್ಪೋಡು. ಏಪಲ ಬುಲಿಪೆರಬಲ್ಲಿ ಮುಲ್ಪ ಮಸ್ತ್ ಜನ ಬ್ರಹ್ಮಕುಮಾರ ಕುಮಾರಿಯರಿಂದ ಲೆಪ್ಪುನಕುಲ್ಲ ಸಹ ಬುಲಿಪೇರು. ಈ ಸಮಯಡು ಏತು ಮನುಷ್ಯರಾದುಲ್ಲೇರು ಆತು ಮತಕುಲುಂಡು. ಒರಿಯನ ಮತ ನನ್ನಿರನ ಮತಗೂ ಹೋಳಿಕೆ ಆಪುಜಿ. ಐನೆರ್ದವರ ಮುಲ್ಪನಿಕುಲು ತಮ್ಮ ಶ್ರೇಷ್ಠಾತಿ ಶ್ರೇಷ್ಠ ಅದೃಷ್ಟನು ಮಲ್ಪಗೋಸ್ಕರ ಕುಳ್ದಾರು ಪಂದು ಬಾಬಾ ತಿರುಪೇರು. ಶ್ರೇಷ್ಠವಾದ ಅದೃಷ್ಟನು ಪರಮಾತ್ಮನ ಬುಡ್ನ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ. ಸತ್ಯಯುಗಿ ಸೃಷ್ಟಿದ ಆದಿಡು ಲಕ್ಷ್ಮೀನಾರಾಯಣ ರಿತ್ತೇರು. ಅರೇನು ಅಕ್ಲೇನು ಭಗವಂತನೇ ರಚನೆ ಮಲ್ತೇರು. ಅಕ್ಲು ಲಕ್ಷ್ಮೀನಾರಾಯಣಗೆ ರಾಜ್ಯನು ಎಂಚ ಕೊರಿಯರು ಪಂಡ ಬಾಬಾ ಲಕ್ಷ್ಮೀನಾರಾಯಣ ರಾಜ್ಯನು ಎಂಚ ಕೊರಿಯರು. ಎಂಚ ರಾಜರಾಣಿಯರೋ ಅಂಚನೆ ಪ್ರಜೆಕುಲು ಎಂಚಯರು ಪನ್ಪುನ ಏರೆಗಳ ತೆರೆಜಿ. ಕಲ್ಪದ ಸಂಗಮೆಗೊಟ್ಟು ಯಾನೆ ಬತ್ತದು ಲಕ್ಷ್ಮೀನಾರಾಯಣರ ರಾಜ್ಯನು ಯಾನೆ ಸ್ಥಾಪನೆ ಮಲ್ಪೆ ಪಂಡು ಬಾಬಾ ತೆರಿಪವರು. ನಿಖಿಲಿಗೆ ರಾಜ್ಯ ತಿಲಕನು ಕೊರ್ಪೆ ಬಂದು ಬಾಬಾ ಪನ್ಪೇರು. ಯಾನ್ ಸ್ವರ್ಗದ ರಚಯಿತ ಐನೆರ್ದವರ ಯಾನ್ ನಿಖಿಲಿಗೆ ರಾಜ್ಯ ತಿಲಕನು ಕೊರ್ತಿಜಿ ಪಂದು ನಾನು ಏರು ಕೊರ್ಪೇರು. ಯಾನ್ ಕೊರ್ಜಿ ಪಂದಿತ್ತಂಡ ಬೇತೆ ಏರು ಕೊರ್ಪೇರು ಪಂದು ಬಾಬಾ ಅನ್ಪೇರು. ತುಳಸಿದಾಸ ಚಂದನನು
ಅರೆತೊಂದಿತ್ತೆ ಪನ್ಪುನ ಈ ಪಾತೆರ ಮುಲ್ಪದಾದುಂಡು. ವಾಸ್ತವಡು ಶಿವಬಾಬಾ ರಾಮ ಆದುಲ್ಲೆರು ಅಂಡ ಚಂದನನು ಅರೆಪುನ ಪಾತೆರೆಜ್ಜಿ ಅಂತರಾಳದ ಬುದ್ಧಿರ್ದು ಬಾಬನು ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಮಾಯಾಪುರಿನು ಮರಪುಲೆ ದಯಪಂಡ ಇಂದೆಟ್ಟು ಅಪಾರ ದುಃಖ ಉಂಡು ಇಂದು ಸ್ಮಶಾನವಾದುಂಡು. ಮಧುರ ಬಾಬಾ ಬೊಕ್ಕ ಮಧುರವಾಯಿನ ಸುಖಧಾಮನು ನೆನಪು ಮಲ್ಪರು. ಈ ಪ್ರಪಂಚ ವಿನಾಶಾವಡು ವಿದೇಶಿಯರು ಬಾಂಬ್ಸ್ ಇಂಚಿನೇನು ಪಾಡುವಿರು. ಮಾತಾ ಇಲ್ಲು ಬೂರ್ದು ಓಪುಂಡು ಮಾತೆರ್ಲ ಸೈಪೇರು. ಮಾತಾ ಕೊಳಕಾಯಿನ ಹಾಳಾಯಿನ ಪಟ್ಟಿಯು ಸಮಾಪ್ತಿಯಾದ ಹೋಗುಂಡು. ದೇವತೆಲು ಕೊಳಕು ಪಟ್ಟಿಡು ಪೂಜೆರು. ಲಕ್ಷ್ಮಿನ ಆಹ್ವಾನ ಮಲ್ಪೋಡು ನಿತ್ತಂಡ ಮಾತೆಲ್ಲ ಸ್ವಚ್ಛ ಮಲ್ಪೇರು. ಇತ್ತೆ ಲಕ್ಷ್ಮೀನಾರಾಯಣರು ಬರೋಡಾಪುಂಡು. ಇಡೀ ಸೃಷ್ಟಿದ ಸ್ವಚ್ಛ ಆವಡು ಬೊಕ್ಕ ಮಾತಾ ಖಂಡಲು ವಿನಾಶ ಆವಡು. ಅಪಗ ದೇವತೆಲು ಬರ್ಪೇರು ಬಂದು ತಮ್ಮ ಮಹಲ್ನು ಕಟ್ಟುವೆರು. ಸುರುಕು ಬಾಂಬೆ ಈತು ಮಲ್ಲ ಪಟ್ಟಣ ಆದಿಜ್ಜಂಡು ಹಳ್ಳಿ ಎಲ್ಲಿಯ ಹಳ್ಳಿ ಆದಿತ್ತಂಡು. ಇತ್ತೆ ತೂಲೆ ಏತೊಂಜಿ ಬದಲಾವಣೆ ಆತಂಡು. ಆ ರೀತಿ ಬೇತೆವಾ ಕಂಡಲ ಇಜ್ಜಂಡು ಸತ್ಯಗೊಟ್ಟು ಉಪ್ಪು ನೀರ್ದ ಕೈತಲು ಹಳ್ಳಿ ಪೂಜಿ ಸಿಹಿ ನೀರ್ದ ನದಿ ಉಪ್ಪುಂಡು. 5 ಬೊಕ್ಕ ನಿಧಾನವಾದ ವೃದ್ಧಿನು ಪಡೆಪುಂಡು. ಮದ್ರಾಸ್ ಇತ್ಯಾದಿ ಉಪ್ಪುಜಿ ಬೃಂದಾವನ ಗೋಕುಲ ಇಂಚಿನವು ನದಿತ ಕೈತಲು ಉಪ್ಪುಂಡು. ವೈಕುಂಠದ ಮಹಲ್ನು ಅಲ್ಪ ತೊಜಿಪವೇರು. ಎಂಕುಲಿತ್ತೆಗ್ ನರರ್ದು ನಾರಾಯಣಯರೇ ಬೈದ ಪನ್ಪುನ ನಿಕುಲು ಜೋಕುಲಿಗೆ ತಿಳಿದುಂಡು. ಕೇವಲ ಮನುಷ್ಯರದು ದೇವತೆ ಆಪುನಿ ಎತ್ತು ದೇವತೆಲ್ಲ ರಾಜಧಾನಿ ಇತ್ತಂಡು. ಎಂಕುಲು ರಾಜ್ಯ ಪದವಿನು ಪಡೆಯರಗೋಸ್ಕರ ಬೈದ ಇಂದಕ್ಕೆ ರಾಜಯೋಗ ಬಂದು ಪನ್ಪೆರು. ಇಂದು ಪ್ರಜಯೋಗವತ್ತು ಎಂಕುಲಿತ್ತೆ ಪುರುಷಾರ್ಥನು ಮಲ್ತದು ಬಾಬರ್ದು ಸೂರ್ಯವಂಶಿ ರಾಜ್ಯನು ದೇತೊಂದುಲ್ಲ. ಜೋಕುಲ್ನ ಕೈತಲು ಪ್ರತಿನಿತ್ಯ ಕೇನೋಡು ಒವ್ವೇ ತಪ್ಪುನು ಮಲ್ತಿಜತ್ತೆ ಏರೆಗ್ಲ ದುಃಖನು ಕೊಡ್ತಿಜತ್ತೆ ಡಿಸ್ಸರ್ವಿಸ್ನು ಮಲ್ತಿಜತ್ತೆ ಒಂತೆ ಸೇವೆನು ಮಲ್ತದು ಸುಸ್ತಾಯರ ಬಲ್ಲೆ ಇಡೀ ದಿನ ಎಂಚಿನ ಮಲ್ತರ ಬಂದು ಕೇನೋಡು ಸುಳ್ಳು ಪಂಡರ್ಡ ತೀರ್ತು ಬೂರುವರು. ಶಿವಬಾಬನ ಜೊತೆ ಎಂಚಿನೆಲ್ಲ ಮುಚ್ಚಿದೀಯರ ಬಲ್ಲಿ ಏರು ತೂಪೆರು ಪಂಡು ತೆರಿಯೋನೊಚ್ಚಿ ಶಿವಬಾಬಾಗು ತಕ್ಷಣ ಮಾತಲ ತೆರಿಯುಂಡು. ಕಡೆಕ್ ತಮ್ಮ ಸತ್ಯನಾಶನು ಮಲ್ತೊನ್ನುವರು. ಸತ್ಯನು ಪನೋಡ ಒಪ್ಪುಂಡು. ಅಪಗನೆ ಸತ್ಯಗೊಟ್ಟು ನರ್ತನನು ಮಲ್ಪರು. ಸತ್ಯ ಇಜ್ಜಂದಿತ್ತಂಡ ನರ್ತನ ಮಲ್ಪರೆ ಅಪಜಿ ಖುಷಿಟ್ಟು ಮಸ್ತ್ ಹರ್ಷಿತ ಮುಖಿ ಅದುಪ್ಪುಡು. ತೂಲೆ ಸ್ತ್ರೀ ಪುರುಷರುಲ್ಲಿರು. ರರ್ಜಂತಲ ಸೌಭಾಗ್ಯಡು ಸ್ವರ್ಗದ ರಾಜ್ಯ ಪದವಿಂಡು. ಬೊಕ್ಕೊರಿಯಾಗ ಭಾಗ್ಯಡು ಉಪ್ಪುಜಿ ಕೆಲವೇರ್ನವು ರರ್ಜಂತ ಕಂಕನನು ಕಟ್ಟೊನುವೆರು. ಎಂಕುಲು ಜ್ಞಾನದ ಚಿತೆಟು ಕುಳ್ದು ಒಟ್ಟಿಗೆ ಪೋಪ ಪಂದು ಪನ್ಪೆರು. ನಿಕುಲು ಜೋಕುಲು ಜಗದಂಬ ಅಪ್ಪೆನ ಜೀವನ ಚರಿತ್ರೆಯನ್ನು ತೆರಿಯೊಂದಾರು. ಕೆಲವರು 84 ಜನ್ಮನು ಒಪ್ಪುಜೇರು. ಅಕಲಿಗೆ ಮಸ್ತ್ ಭುಜೋಕ್ಲೇನು ತೊಜಿಪದೇರು. ಐನಿರ್ದವರ ಮುಕುಲು ದೇವತೆ ಆದುಲ್ಲೇರು. ಜನನ ಮರಣ ರಹಿತ ಆದುಲ್ಲೇರು ಬಂದು ಮನುಷ್ಯರು ತೆರಿಯೋನುವೆರು. ಅಂಡ ಚಿತ್ರ ಮಾತ್ರ ಮನುಷ್ಯರನ್ನೇ ಆದುಂಡತ್ತೆ. ಈತು ಭುಜೋಕುಲು ಪೆರೆ ಸಾಧ್ಯಜ್ಜಿ ವಿಷ್ಣುಗೂ ಪ್ರವೃತ್ತಿನು ಸಿದ್ಧ ಮಲ್ಪೆರೆಗೋಸ್ಕರ 4 ಭುಜೋಕುలను ತೊಜಿಪದೇರು. ಆಂಡ ಮುಲ್ಪ 2 ಭುಜೋಕುಲು ಮಾತ್ರ ಉಂಡು. ಆಂಡಲ ಮನುಷ್ಯರು ನಾರಾಯಣಗೆ 4 ಭುಜ ಲಕ್ಷ್ಮಿಗೆ 2 ಭುಜವನ್ನು ತೊಜಿಪವೇರು. ಕೆಲವು ಕಡೆ ಲಕ್ಷ್ಮಿಗೆ 4 ಭುಜವನ್ನು ತೊಜಿಪವೇರು. ನಾರಾಯಣನು ಕಪ್ಪಾದು ಲಕ್ಷ್ಮಿನು ಪೊರ್ಲಾದು ತೊಜಿಪವೇರು. ಐತ ಕಾರಣದಾದ ಪಂದ ಅಕ್ಲೆಗೆ ತೆರಿದಿಜಿ ದೇವತೆಲಿ ಏರು ಪೊರ್ಲಾದುಲ್ಲೇರು. ಅಕಲು ದ್ವಾಪರ ಕೊಟ್ಟು ಬತ್ತದು ಏಪ ಕಾಮಚಿತ್ತೆದ ಮಿತ್ತು ಕುಳ್ಳುವೆರೋ ಅಪಗ ಕಪ್ಪಾಪುರು ಬಂದು ನಿಕುಲಿತ್ತೆ ತಿರಿಯೊಂದರು. 5 ಒಕ್ಕ ಬಾಬನೆ ಬತ್ತದ ಅರೇನು ಕಪ್ಪಾಪು ನಕಲೇನು ಸುಂದರವಾದ ಮಲ್ಪೇರು. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಪಿತ ಮಾತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಧುರ ಬಾಬಾ ಬೊಕ್ಕ ಮಧುರವಾಯಿನ ಸುಖಧಾಮನು ನೆನಪು ಮಲ್ಪೊಡಾಪುಂಡು. ಈ ಮಾಯಾಪುರಿನು ಬುದ್ಧಿರ್ದು ಮರಪೊಡಾಪುಂಡು. ರಡ್ಡು ಸೇವೆಡಿ ಏಪಲ ಸುಸ್ತಾಯರ ಬಲ್ಲಿ ವಿಜಯಮಾಲೆಡು ಬರ್ರೆಗೋಸ್ಕರ ಅವಿಶ್ರಾಂತಾದು ಸೇವೆನು ಮಲ್ಪೊಡಾಪುಂಡು. ಶಿವಬಾಬನ ಜೊತೆ ಸತ್ಯವಾದು ಪೊಡಾಪುಂಡು. ಒವ್ವೇ ತಪ್ಪುನು ಮಲ್ಪೆರೆ ಬಲ್ಲಿ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ. ವರದಾನ ಒಂಜೆತ್ತ ಪಾಠದ ಮುಖಾಂತರ ನಿರಾಕಾರ ಆಕಾರನು ಸಾಕಾರಡು ಅನುಭವ ಮಲ್ಪುನಂಚಿನ ಮೂರ್ತಿ ಭವ. ಕೇವಲ ಒಂಜೆತ್ತ ಪಾಠ ಪಕ್ಕ ಮಲ್ತೊಂದು ವರದಾನನು ರಾಜಿ ಮಲ್ತೊನ್ನಾಗ ಅಮೃತ ವೇಲೆಡ್ದು ರಾತ್ರಿ ಮುಟ್ಟ ಪ್ರತಿ ದಿನಚರ್ಯದ ಕರ್ಮುಡು ವರದಾನೊರ್ದೆ ಪಾಲನೆ ನಡತೊಂದು ಅತ್ತಂಡ ಪಡೆಯೊಂದು ನಡತೊಂದು ರಾವೊಂದು ಆ ಒಂಜೆತ್ತ ಪಾಠವಾದುಂಡು. ಒಂಜೇ ಬಲ ಒಂಜೇ ಭರವಸ ಒಂಜೇ ಮತ ಏಕರಸ ಏಕತೆ ಬೊಕ್ಕ ಏಕಾಂತ ಪ್ರಿಯ ಈ ಒಂಜಿ ಪನ್ಪುನ ಶಬ್ದನೇ ಬಾಬಾಗು ಪ್ರಿಯವಾದುಂಡು.
ಏರಿ ಒಂಜೆತ್ತ ಪಾಠ ಪಕ್ಕ ಮಲ್ತೊಂದುಪ್ಪೇರು ಅಕಲಿಗೆ ಏಪಲ ಕಷ್ಟದ ಅನುಭವ ಆದುಪ್ಪುಜಿ. ಈ ರೀತಿದ ವರದಾನಿ ಆತ್ಮಲಿಗೆ ವಿಶೇಷ ವರದಾನ ಪ್ರಾಪ್ತಿಯಾದುಪ್ಪುನು. ಆಯ್ನೆರ್ದವರ ಅಕಲು ನಿರಾಕಾರ ಆಕಾರನು ಸಾಕಾರದಂಚನೆ ಅನುಭವ ಮಲ್ಪೇರು. ಸ್ಲೋಗನ್: ಮಾತೆಲ್ಲ ದೂರ ಮಲ್ತದು ತಮ್ಮ ಅವಸ್ಥೆನು ಮಲ್ಪೆರೆ ಅತನ ಮಲ್ಪುನ ಬದಲು ಮಾತೆರೆಗ್ಲ ಆಶ್ರಯವಾದುಪ್ಪುಲೆ. ಮಾತೆರೆಲ್ಲ ದೂರ ಮಲ್ತದು ತಮ್ಮ ಅವಸ್ಥೆಯನ್ನು ಮಲ್ಪುನ ಬದಲಾದು ಸರ್ವರೆಗ್ಲ ಆಶ್ರಯ ಆದುಪ್ಪುಲೆ. ಅಚ್ಚ. ಓಂ ಶಾಂತಿ.